ಹರೇ ಕೃಷ್ಣ ಮಾತೆರೆಗಳ ಯಾನ್ ಏರು ಈ ಪ್ರಶ್ನೆಗೆ ಸರ್ವೇ ಸಾಮಾನ್ಯವಾದ ಮಾತಿರ್ನಲ ಉತ್ತರ ದಾದ ಪಂಡ ಯಾನು ಈ ದೇಹ ಪಂಡದ ಸರಿಯತೆ ಎಂಕುಲು ಎಂಕ್ಲನ್ ಈ ದೇಹದ ಮುಖಾಂತರ ಗುರುತಿಸಾವ ಅಂಡ ಬಂದುಲೆ ಏರ್ಲ ಎಂಕ್ಲೇಡ ಎಂಕಲ್ನ ದೇಹದ ಅಂಗಾಂಗುಲಿನ ಪಂಡ್ರ ಪಂಡ ಎಂಕುಲು ಎಂಚ ಪನ್ಪ ಯಾನು ತರೆ ಯಾನು ಕೈ ಯಾನು ಕಾರಂದು ಪನ್ಪನೆ ಇಜ್ಜಿ ಎಂಕುಲು ಪನ್ಪ ಉಂದು ಎನ್ನ ತರೆ ಉಂದು ಎನ್ನ ಕೈ ಉಂದು ಎನ್ನ ಕಾರು ಪಂಡದು ತುಲೆ ಎಕ್ಕಡೆಂಕುಲು ಪಂಡ ಯಾನೆ ದೇಹ ಪಂಡದು ಆಂಡ ಇತ್ತೆ ಪನೊಂದುಲ್ಲ ಉಂದು ಎನ್ನ ಕೈ ಉಂದು ಎನ್ನ ತರೆ ಉಂದು ಎನ್ನ ಕಾರು ಪಂಡದು ಅಂಚಂಡ ಈ ಎನ್ನ ಪನ್ಪಿನ ಪಿರವುಡುಪ್ಪುನ ಆ ಚೇತನ ಏರು ಬಂದುಲೆ ಇನಿತಾತ ದಿನಕ್ಕೂ ಮಾನವ ಸಮಾಜ ಕಾಸು ಆಸ್ತಿ ಪುದರು ಸಂಪಾದನೆ ಮಲ್ಪುನೆಟ್ಟು ಭಗವಂತ ಶ್ರೀಕೃಷ್ಣ ದೇವರು ಕೊರ್ತಿನ ದಿನತ್ತ 24 ಗಂಟೆನ ವ್ಯಯ ಮಲ್ತೊಂದುಲ್ಲೇರು ಏರ್ಲ ಈ ಪ್ರಶ್ನೆನಕ್ಕೇನೊಂದಿಜ್ಜೇರು ಈ ಕಾರಣೋಡ್ದಾತ್ರ ಇಂಕುಲು ಮಾತಿರ್ಲ ಕ್ಷಣ ಕ್ಷಣೊಟ್ಲ ಈ ಭೌತಿಕ ಪ್ರಪಂಚೋಡು ಬಂಗ ಬರೊಂದುಲ್ಲ ಭಗವಂತ ಶ್ರೀಕೃಷ್ಣ ದೇವರು ಭಗವದ್ಗೀತೆಡು ಪನ್ಪೆರು ಓ ಜೋಕುಲೆ ನಿಗಲು ದೇಹ ಅತ್ತು ನಿಗುಲು ಆತ್ಮ ಪಂಡದು ನಿಗುಲು ಎನ್ನ ಅಂಶ ಪಂಡದು ಓ ಮನುಷ್ಯ ಈ ವಿಷಯವನ್ನು ಅರ್ಥ ಮಲ್ತುನ್ವೆನ ಆಯನ ಮನುಷ್ಯ ಜನ್ಮ ಸಾರ್ಥಕ ಆಪುಂಡು ಹರೇ ಕೃಷ್ಣ ಮಾತೆರೆಗಳ